ಮಲೆಟ್ಟು ಬೋಡಾಯಿನಂಚಿನ ಜಾಜನಿಕ್ಕು ಕೊರದುಂಟೆ ಆ ನಡು ಬದಲಡು ಬೋಡಾಯಿನ ಆತ ಕೃಷಿ ಮನ್ಪಡಪ್ಪ ಐಕ್ ಬೋಡಾದು ಬೋಡಾಯಿನ ಜಾಜನಿಕ್ಕು ಕೊರ್ತುಜ ಅಲ್ತ ಇಡಮುಟ್ಟ ಬರಿಯರ ಕಾರಣ ನಿನ್ನ ಕನ್ನಡ ಬೇಜಾರು ತೋಜುಲತ್ತ. ಜಾಗ ಕೊಡ್ತಾರತ್ತೆ. ಸರಿ. ಅಂದ್ರೆ ಎಂಕ್ಲ ಒತ್ತಾರೆಡ್ ಬೋಡು ನಿಕ್ಲು ಉಂಡು. ನಿಕ್ಲು ಸೋಮಾರಾಯರ ಬಲ್ಲಿ. ನಿಕ್ಕಲು ಸೋಮಾರಿಲಾಯರ ಬಲ್ಲಿ. ನಿಕ್ಲು ನಿರಾಸ್ಕಾರ ಕುಸ್ಕೇರ್ ನಕಲು. ನಿರಕ್ಷರ ಕುಕ್ಷಿಗಳಾಯರ ಬಲ್ಲಿ. ಅಣ್ಣ ನಿಕ್ಲ ವಿದ್ಯೆ ಕಲ್ಪಡು ಎಡ್ಡ ತಾದಿನ ಪತ್ತೊಡು. ನಿಕ್ಲೆ ಅಸ್ಕರಾಭ್ಯಾಸ ಬೋಡು. ಅಕ್ಷರಾಭ್ಯಾಸ ಬೋಡು. ಅಣ್ಣ ಈರು ಪಂಡ ಪಾತ್ರ ದುಂಬಿ ಪಡೆದು ಹೊಡೆದು ಯಾళ్ళ ಎನ್ನ ಬುಡೆತಿಲ ಆ ಗುಡ್ಡೆದ ಮೇಲ್ಟಿ ಏತು ಗುಡೇರಿ అవుతుంది. ಕಾಯಿಗೆ ಗುಡ್ಡದ ಮಿತ್ತು ಗುಡೇರಿ. ಇಲ್ಲಿ ಜಂಕ್ಲೇದು ಅಂಚಡ ಗುಡೇರ್ ನಿನ್ನ ಪೊರ್ಮಿನಿ ಮಣ್ಣು ಬೇಳೆ ಮಾಡ್ತೀನಿ. ಬೇಳೆ ಬಂತಾರೆ. ಎನ್ನಾಗ್ಲಿ ಬಂತಿರತ್ತೆ ಮಣ್ಣಿನ ಪೊರ್ಮೇನ ಉಪ್ಪು ತಿಂಬೆ, ಪೊನ್ನಡ ಪೊರ್ಮೇನ ಮಣ್ಣು ತಿಂಬೆ. ಅತ್ತ ಈತ ಬರುಂದೆ ಮಣ್ಣಡಿ ಕೃಷಿ ಮಂತ ದಾದ ಮಂತ ಕೃಷಿ ಮಂತ. ದನಿಕುಲೆ ಓ ಒಂಜಿರಡ್ಡೆ ಕೃಷಿ ಅತ್ತ ದನಿಕುಲೆ. ಎಂಚಿನ ಮಂತ? ದನಿಕುಲೆ ಏನು ಎಡ್ಡೆ ಕೃಷಿಗ ಒಂದು ನಿಜವಾದಲ್ಲ ಭೂತ ಕೇಂಡಯ್ಯ. ಎಂತಕ್ಕೆ? ಈ ಊರ್ತ ಕೃಷಿ ಎಡ್ಡೆತ್ತು ಕೇರಳ ದೇಶದ ಕೃಷಿ ಎಡ್ಡೆ ದೂರ ತಗೊಂಡು ಅಂಚ ಆರ್ತ ಮತ್ತು ಮನವರ ಬಲ್ಲಾಳ್ರ ಎಡ ಕೇಂಡ ಎಡ್ಡೆ ಕೃಷಿಯ ಒಂದು ಕೇಂಡ. ಆರುದಾದ ಬಂಡೇರಿ. ಆರು ಮರ್ರಂಗ್ ಮರ್ರಂಗ್. ಅವೆಂಚಿನ ಮರ್ರಂಗ್? ಮರ್ರಂಗ್ ಅಂಡ ಕಂಡೆ ಮಾತ್ರ చెప్పು ಮರಗೆರೆಂಗ್ ಅವು ಎಂಚ ನಡಪುಣು ಅವಾಗ ಐಕ್ ಇಂಚೆಂಚ ನಡೋಡು ಅಂಚ ಮರರೆಂಗಿದ ಕೃಷಿ ಮಲ್ಪುಗಂಡದು ಐಕ್ ಈರಿನ ದೂಪೆನು ಕುಟ್ಯ. ದೂಪೆ ಮಂಡೈತಿರ ದೂಪೆ ಗುಂಪೆ ಕೂಟು ತತ್ತದ. ಅಯ್ಯ ಹೊಂಡ ತೆಂಕ್ಲ ನೀರಸ್ಕರ. ಅಂಚ. ಪಾತ್ರೆ ಹೆಚ್ಚು ಕಮ್ಮಿ ಇತ್ತಲ್ಲ ಇದು ಸರಿ ಮಾಡ್ತೀವಿ ದನಿಕುಲೆ. ಅಂಚ ದೂಪೆಣ್ಣು ಕುಟ್ಟಿರುತ್ತೆ ದೂಪೆಣ್ಣು ಕುಟ್ಟು ಅಂಚನೆ ಹಾಪುಂಡ ಐನ ಅಂಚನೆ ಇಪ್ಪೇರ ಬಲ್ಲಿ ಐಕ ಮರ್ರಂಗಿದ ಕೋಲು ಅವು ಏತ ಗಂಟೆ 7 ಗಂಟೆ ತೆಗೆದ್ರೆ ಇನ್ನು ಕಡ್ಪೋಡು ಅಂಡಿ ಕಡ್ಪೋಡು ಅಂತ ಊರೋಡು ಅಂಡಿ ಅಂಚ ಪ್ರತಿಯೊಂದು ದೂಪೆಗಳ ಒಂದೊಂದು ಕೋಳು ದೀವಂತ. ಪ್ರತಿಯೊಂದು ಗುಂಪೆಗಳ ಕೋಳು ದೀವಂತ. ಕೋಳು ದೀವಂತ ಬಣ್ಣಾಗ ದೆತ್ತೋಣಿ ದನಿಕುಲೆ ಅವು ತೆಗ್ರು ಮಾತ ಬಾರಿ ಪೊರ್ಲು ಬತ್ತಿರತ್ತಿ ಮಾರಿ ಹೊರಲು ಬತ್ತಲು ಹೊಂಡ ನನ್ನ ಇಂಚನೆ ಬುಡುಪುಂಡು ಬೋಡ್ತೇವೆ ದಾನ ಅಂಚ ಅಂದ್ಬೋದು ಕುಮಾರ ನಡಕೇಂಡ ದಾನ ಆತ್ಮಲ್ಲ ಎಂಕ್ಲಿಗೆ ಸಂತೋಷ. ಅಂಚ ಕೇಂಡ ಕೇಂಡ ದಾನಾಗ ಆಡೊಂಡೆ ಒಂಚತ್ತ ಮರ ಐತು ಬೊಣ್ಯ ಮಾಡೋದು. ಬೊಣ್ಯ ಪಾಡ್ಯನಾ? ಬೊಣ್ಯ ಪಾಡ್ಯ ಎಂಕ್ಲ ಅಂಚನೆ ಬಿಡ್ತಿದ್ದ ಆ ಅಂಚಿಯವರು ಉಳ್ಳರೆ ಅಲ್ಪ ಆಪೇಡು ಓ ಆರ್ ನಮ್ಮೇರ್ನ ಬೊಣ್ಯ ನೋಡೋದು. ಆರ್ ನಮ್ಮೇರ್ನ ಬೊಣ್ಯ ನಿಕ್ಕೊಳ್ಳೋದು. ಒಳ್ದೊಳ್ದು ಕಣಕ ಊರ ಹೊಂದದು ಐನು పొత్తದು ಐಟು ಮಾಡ್ತಾನೆ ಬೊಣ್ಯ. ಆರೆ ಬೊಣ್ಯದ ಬೇರೆ ಗೊತ್ತೈನ ಬೊಣ್ಯದೆ ಗೊತ್ತೈನ ಬೊಣ್ಯ ಆಹಾ ಅಂಚಾರು ಬೊಣ್ಯ ಕೊಡದು ಪಾಡದು ದಿಗೊನಿ ದನಿಕ್ಕುಲೆ ಇಂಗೋಳು ಮೂಜು ಕರಿನಗ. ಕೃಷಿ ಕೃಷಿ ಕಂಡ ಇಲ್ಲಿ ಬಂಡದ ಪ್ರಯೋಜನ ಐತಿ ದೈಕ್ಲೆ ತೊರ್ಕದು ಮಿತ್ತು ಬೈದಿನ ಅಂತ ತೂನಾಗ ಓ ದನಿಕುಲೆ ಕಡ್ಡೆ ಬಿಡ ಗುರ್ತಿನ. ನಿನ್ನ ಕೃಷಿ ಅಡ್ಡೆ. ಇರ್ನ ದೂಪೆ ಉಂಡತೆ ಎಲ್ಲಿ ಅಂಟು ಗುಂಪೆ ಎಲ್ಲಿ ಗುಂಪೆ? ಗುಂಪೆ ಎಲ್ಲಿ ಅಂತ ಈಗ ಮಣ್ಣೆ ಆರ್ಜಿ ಇಂದು ಪೂರ ಬಿಡಾಯಿ ಬರ್ತದೆ. ತೀರ ಮಣ್ಣು ಮಾಡ್ತಾನೆ. ಮಣ್ಣು ಭಾಗ್ಯ ತನಿಕುಲ ನಿನ್ನ ಅಂಚನೆ ಬುಡಿಯರೆ ಬಳ್ಳಿಯಿಂದ ಬಂಡದು ಎಂಕುಲು ಮಾತಾರ ಸೇರ್ತಿಂದ ಒಂದು ಎಡ್ಡೆ ದಿನ ಅವಡು ಗರ್ಪರ ಅಂದ ಬಂಡದು ಇಲ್ಲ ಗರ್ಪರ ದಿನ ಕೇಂಡ ಹೋದ ಕೇಣಿಯರಡ ತುಂಬೆ ನಮ್ಮ ಸಂಜೀವನಿ ಇರ್ತ ಅರ್ಧಕ್ಕೆ ನಾರು ಬಾರಿ ಆನಂದ್ ಆನಂದ್ ಅರ್ಧ ಕೇಂಡ. ಆರು ಬಂಡೇರು ಬರ್ಪಿನ ಸೋಮರ ಗರ್ಪರ ಅಂಚೆ ಎಂಕುಲು ಪೂರ ಪೊತ್ತು ಗರ್ಪರ ಶುರು ಮಾಡ್ತಾ ಗರ್ಪರ ಶುರು ಮಾಡ್ಬಿಡಗ ದನಿಕುಲೆ ಇಂದೇ ರಡ್ಡು ಅಂತ ಉಂಡಿತ್ತೆ ಇಂದೇ ಕೋಲೆ ಬೈದಿನಿ ಉಗದಾವೆ ಕಂಡೆ ವಂಡಿಯಾ ಪೂರ ತಿನ್ಪುನಿ ಎಂಜಿನ ಒತ್ತುಂಡೆ ಇಂಚಿಡ್ದು ತೊಂಡಿಲು ಬಾರ್ದ ಅಂಚಿಗೆ ದೆತ್ತಿರಂದ ಕಂಡೆ ಎಂಚಿನವ್ಯೋ ಅವು ಪಂಜಿ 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 ತೌಪತ್ರ ಪಂಜಿ ತೌಪತ್ರ ದನಿಕುಲೆ ಅವು ಅಂಚಾಣತೆ ನಾನು ಈ ಮರ್ರಂಗಿದ ಕೆಲಸ ಬೊಚ್ಚಿ ಈರ್ನ ಸಾವು ತಾವು ಅಂತ ಎಂಚಿನ ಈರ್ನ ಸಾವು ತಾವು ಅವೆಚ್ಚಿನವ್ಯ ಅವು ಇತ್ತಿದ್ದು ಮಲ್ಲೆ ಮಲ್ಲೆ ತೌತೆ ನಾನು ಸುರುಗೆ ಬಂಡಿದ್ದ ಎಂಕ್ಲ ನಿರಾಸ್ಕರ ಕುಸ್ಕೇರ್ ನಕ್ಲಿ ದಾಲ ಹೆಚ್ಚು ಕಮ್ಮಿ ಇತ್ತಿನ ಈರೇನು ಸುಧಾರಿಪು ನಿಕ್ಕ ತೆರಿಯಂದು ನಾನು ಅಕ್ಕಡೆ ತೆರಿಯ ನಮ್ಮ ಮಕ್ಕಳಿಗೆ ನಮ್ಮ ಮಕ್ಕಳಿಗೆ ಎರಿಜಿಲ್ಲ ಈರೇ ತೆರಿಪುಲ್ಲ ತೆರಿಪುಲ್ಲ ಅಂಚ ಐನು ಮಾಡ್ತಾನೆ ಅವಳ ಆಯ್ತು ಆ ಐದು ಬುಕ್ ಎಂಕ್ಲ ಬೆಂಡೆಕಾಯಿ ಮಾಡ್ತಾರೆ ಶುರು ಅನ್ನಂದು ಅವು ಬೆಂಡೆ ಬೆಂಡೆದ ಕೃಷಿ ಅವು ಬೆಂಡೆ ಸೂಲಾಗೆಂಚ ಮಳ್ಳೆ ಉದ್ದ ಆತಲಿ ಬುಕ್ ದಿನ ಕೊಯ್ಲೆ ಕೂಡ ಇಂಚೆ ಇಂಚೆ ಅವು ಹುಳಿ ಹೊರ್ಪು ಹುಳಿ ಆಯ್ತು ಮರ್ದದಲ್ಲ ಮತ್ತೆ ಜನ ಮರ್ದು ಮಾಡ್ತಾ ಏತ್ ಮರ್ದು ಮಾಡ್ತಲ್ಲ ಯಾವ್ದು ಓದನುಗಳೇ ಐದು ಬುಕ್ಕ ಮುಂಚಿ ಮಾಡ್ತಾ ಅನ್ನಂದು ಐದಕ್ಕ ಬೆಂಡೆಕಾಯಿ ತೊಂಡೆಕಾಯಿ ಬದನೆಕಾಯಿ ಆಗಲ್ಲಕಾಯಿ ಉಂಟು ಮತ್ತೆ ಆಗಲಕಾಯಿ ದೆಣ್ಣು ಪೂರ ಮಾಡ್ತದೆ ನಿಕ್ಕುಲೆ ಈ ಒಂಜೆಟ್ಲ ಕೃಷಿ ತಿಂಗ್ಳಿ ಮಿತ್ತು ಬುರ್ರೆ ತೀರ್ಚಿ ಎಂಕುಲು ದಾಯಣ್ಣು ಮಿತ್ತು ಉರಿಯರ ತೀರ್ಜಾಪಕ ಮುಲ್ಪದ ಓಡಿಸಿ ಎಂಕ್ಲ ಬೇತೆ ಊರ್ತಾವ ಮಾಡ್ಪಕ ಎಂಕ್ಲ ಬೇತೆ ಕೃಷಿ ಮಾಡ್ತಾರೆ ಎಂಚಿನ ಕೃಷಿ ಮಾಡ್ತಾರೆ ಅವು ಅಣ್ಣಂಪಳೆ ಹಣ್ಣು ಹಂಪಳೆ ಹಣ್ಣು ಹಂಪಳೆ ಹಣ್ಣು ಹಂಪಲು ಹಣ್ಣು ಹಂಪಲು ಪರ್ಣದ ಕೃಷಿ ಆನಂದ ದಿನೊಳ ಮುಗಿಪುಡತ್ತ ಅಂಚ ದೆಣ್ಣು ಮಲ್ಪಕ ಎಂಕ್ಲ ಶುರು ಮಾಡ್ತಾ ಅಂದ ಕೃಷಿ ದಾನಂಬೆ ದಾನಂಬೆ ಓಡು ಆ ಟುರುನ್ ಟುರುಂಡು ದಾಳಿಂಬೆ ಇಂಚಿ ಕರ್ಮೋನ ಇಂಚಿ ದಾನಂಬೆ ಆ ದಾಳಿಂಬೆ ದಾಳಿಂಬೆ ಮಾಡ್ತಾನ ದಾಳಿಂಬೆ ನಾನು ಮಿತ್ತು ಬುರೋಳಿಂದ ಆಲೋಚನೆ ಮಾಡ್ತಾ ದಾಳಿಂಬೆಲ ಬುಕ್ಕ ಮುಸುಂಬೆ ಮುಸುಂಬೆ ಮುಸುಂಬಿ ದಾದ ಅನ್ಪುಣೆ ನಿನ್ನ ನಾಳಲ್ಲಿ ಮುಸುಂಬಿ ಮೂಸುಂಬಿಲ ದಾಳಿಂಬೆಲ ಮಾಡ್ತಾ ಮೂಸುಂಬಿಲ ದಾಳಿಂಬೆಲ ಮಾಡ್ತಾ ಆಯ್ನ ಬರಿ ಬರಿಗೆ ಒಂದೊಂದು ಸಾಲುವರಿನೇಟ್ ಆಯ್ತು ನನ ಲಾಸ ಅಂಡು ಅನನಾಸು ಅನನಾಸ ಅಂಡು ಬುಕ್ಕ ಒರಿನ ಜಾಗಿಟ್ ಮಾತೆಲ್ಲ ಕುಲೊಂದು ಭಜನೆ ಮಾಡ್ತಾ ದಾಗೆ ದೇವರೇನ ಇಂದು ಪೂರ ಪೋಂಡ ಇದು ಭಜನೆ ಅಂತ ಎನ್ನ ಕರ್ಮ ಅವು ಆ ಟುರುನ್ ಟುರುನ್ ಭಜನೆಯ ಭಜನೆ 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 ಮಾಡ್ತಾನ ಇಂದು ಪೂರ ಕೃಷಿ ಮಾಡ್ತಾಯ್ಯ ಈಗಲೇ ಕಣ್ಣಿಗೆ ಮಾತ್ರ ತಿಕ್ಕಿದೀನಿ ಕೈಗೆ ತಿಕ್ಕಿದಿಜಿ ದಾದ ಈ ಸಾಯ ಗೊತ್ತುಂಡು ದಾದ ಅಂತ ಬತ್ತೆ ಪಕ್ಕಿಲ್ ಹೆಚ್ಚಿನ ಪಕ್ಕಿಲ್ ಅವು ನಿತ್ಯ ಬರ್ಪುಂಡು ಹೆಚ್ಚಿನ ಗಂಡ ಬೇರೆ ಉಂಡ ಬುಕ್ಕ ಪಾಯಸ ಗಂಡ ಬೇರೆ ಗಂಡ ಬೇರೆ ಉಂಡ ಪಕ್ಕಿ ಬುಕ್ಕ ಪಾಯಸ ಪಾಯಸ ವಾಯಸಯ ಬುಕ್ಕ ಬಾತುಕೋಳಿ ಬಾತುಕೋಳಿ ನಮ್ಮೆ ಸೇತುಕೋಳಿ ಸೇತುಕೋಳಿ ನಕ್ಕಿರಣ ಹೆಚ್ಚಿದೆ ಅವು ಬಾತುಕೋಳಿ ಗೊತ್ತಿದ್ದಿ ಬಾತುಕೋಳಿ ಬುಕ್ಕೊಂಜಿ ಸೇತುಕೋಳಿ ನಾವು ಮನೆ ಮಲ್ಲ ಹೇಳ್ತಿ ಮಲ್ಲವು ಐದು ನಕ್ಕಿರಣ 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 ನಾವು ನಕ್ಕೊಂತ ಒಂದು ಮೂರ ದಿನ ಪಕ್ಕಿ ದನಿಗಳೇ ಐದು ಬುಕ್ಕ ತಿತ್ತೆ ನಾಲ್ಕು ಆರ್ತಿ ನಡ್ಕೊಂಡು ಅವು ನಾಲ್ಕು ಆರ್ಡೆ ಅವು ಕರಡಿ ಹತ್ತನೆ ಕರಡಿ ಕರಡಿ ಬರ್ತದ ಇತ್ತೆ ಮೂಸಲ ಸೈಪು ನೂರ ಉಪದ್ರ ಉಪದ್ರ ಓದನಿಕುಲ ನೂರ ಉಪದ್ರ ಶುರುವಾತಂದನಿಕುಲ ಎಂಕುಲು ಈ ಊರ್ತು ಉಂತುಜ ಈರು ಇಂಚನೆ ಅಂಡ ಬೋಂಟೆಗ್ಲ ಬರ್ಪುಜಾರು ಎಂಕುಲು ನನ್ನ ಬೋಪ ಎಂಕ್ಲ ಈ ಊರು ಓಡ್ತಿ ಮಾಡಿ ಮಾಡ್ತಿ ಅಪ್ಪ ಗಂಡ ನಿಕ್ಕಲ ಕೃಷಿ ಹಾಳಾದ ದಾಂಡ ಎನ್ನ ಬದುಕು ಹಾಳಾಯಿನ ಲೆಕ್ಕ ನಾನು ನಿಕ್ಕಲ ಯೋಚನೆ ಅನ್ಪಡಂಚಿನ ವಿಷಯ ಇಜ್ಜಿ ಎಣ್ಣಕ್ಲೇನೆ ನಿನ್ನೊಟ್ಟಿಗೆ ಕಡಪುಡ್ತೆ ಬೊಂಟೆಗೆ ಅವು ಸರಿಯೇ ಅಪ್ಪುಜಿ ಯಾನ್ನ ಬೋಂಟೆಗೆ ಬರ್ಪೆ ಅವೇತೋ ಸಾವಿರ ಜನ ನಮ್ಮೊಟ್ಟಿಗೆ ಬೊಂಟೆ ಬರಲ್ಲ ಬೋಂಟೆಗೆ ಹೋಯ್.